For more Kambala updates, please subscribe to the channel. Balkunjaguttu Shiya Chintan ಹೆಗ್ಡೆರ್ನ ನಾಡಮಲ ವಿಭಾಗದ ಚಾನ್ಸಲರ್ಲು. ಬಳ್ಕುಂಜಗುತ್ತು ಡಾಕ್ಟರ್ ಶಿಯಾ ಚಿಂತನ್ ಹೆಗ್ಡೆರ್ನ. ಡಾಕ್ಟರ್ ಅಜ್ಜಿ ಶಿಯಾ. ಬಳ್ಕುಂಜಗುತ್ತು ಶಿಯಾ ಚಿಂತನ್ ಹೆಗ್ಡೆರ್ನ ನಾವರ್ದಮಲ್ಲ ಚಾನ್ಸಲರ್, 11.89, 11.89. ಅಣ್ಣ, ನಾವರ್ದ ಮಲ್ಲ ವಿಭಾಗದಗಲು ಜತ್ತಿ ಎರ್ಲಿಂಗ್ ಗಿಡ ಒಂದು ಪೋಯಿನಕಲು ಚಾನ್ಸ್ ಗಿಡ ಬಲೆ ಎಕ್ಕಡ್ದು ಬೊಕ್ಕ ಪಣಂದುಂಡು. ದಾಯ ತಡಮಲ್ತೊಂದುಲ್ಲರ, ಜಪ್ಪುನಗನೆ ತಡಮಲ್ದಾರು. ಚಾನ್ಸ್ ಗಿಡ ಅವರಲ್ಲ ಬರೋದು ಜಾರಂದು ಮಂಡ. ಕೃಷ್ಣಾಪುರ ದಿವ್ಯ ಜ್ಯೋತಿ ಗೆಳೆಯರ ಬಳಗದ ನಾರಮಲ ಚಾನ್ಸಲರ್ಲು. ಕೃಷ್ಣಾಪುರ ದಿವ್ಯ ಜ್ಯೋತಿ ಗೆಳೆಯರ ಬಳಗದ ನಾವರ್ದಮಲ ವಿಭಾಗದ ಚಾನ್ಸಲರ್ ಕೃಷ್ಣಾಪುರ, 12.94. ಕಟೇಲು ಕಡತೂರ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ ಒಂಜನೇ ನಂಬರ್ದ ನಾರಮಲ ಚಾನ್ಸಲರ್ಲು. ಕಟೀಲು ಕೊಡತ್ತೂರ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ ನಾರದಮಲ್ಲ ಚಾನ್ಸಲರ್, 12.37, 12.37. ಹಲೋ. ಮುಂದಿನ ವರ್ಷದ ಕಟೇಲು ಕೊಡತೂರ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾರದಮಲ ಚಾನ್ಸಲರ್ಲು. ಕಟೀಲು ಕೊಡತ್ತೂರ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದ ನಾರದಮಲ್ಲ ಚಾನ್ಸಲರ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಕೂಡ. ಕಟೀಲು ಕೊಡತ್ತೂರ್ ಕಿನ್ನಚ್ಚಿಲ್ ಬಿ, 11.73, 11.73. ಅಂಟೂರು ಕೇದಿಲ, ಅಂಟೂರು ಕೇದಿಲ. ಅಲ್ತಾಫೇರ್ನ ನಾರದಮಲ ವಿಭಾಗದ ಚಾನ್ಸಲರ್. ಅಶ್ರಫ್ ಅಲ್ತಾಪರತ್ ಮೇರೆ ಅಶ್ರಫ್. ಅಶ್ರಫ. ಅಂದ್ಗೆ. 13.90, 13.90. ಬಂಗಾಡಿ ಪರಮೇರು ಉದಯ್ ಕುಮಾರನ ನಾರದಮಲ ಚಾನ್ಸಲರ್ಲು. ಬಂಗಾಡಿ ಪರಮೇರು ಉದಯ್ ಕುಮಾರ್ ನಾವರ್ದಮಲ ವಿಭಾಗದ ಚಾನ್ಸಲರ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡಾಕ್. ಬಂಗಾಡಿ ಪರಂಬೇರು, 11.94, 11.94. ನಾರದಮಲ ಚಾನ್ಸಲರ್ಲು ಕರಿಯ ದೇಸಿಂಗರಾಯ ಕರೆಕ್ಟ್. ಬಾಬು ತನಿಯಪ್ಪ ಗೌಡ್ರನ ನಾರದಮಲ ಚಾನ್ಸಲರ್ಲು. ಕತ್ತಿಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ ನಾವರ್ದಮಲ ವಿಭಾಗದ ಚಾನ್ಸಲರ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡ. ನಾವರ್ದಮಲ ಚಾನ್ಸಲರ್ ಪೆರಂಗಾಲ್ ಪೆರಂಗಾಲ್, 11.52 ಕೃತಿಕ್, 11.52. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡೆರ ನಾರದಮಲ ಚಾನ್ಸಲರ್ಲು. ಇಚಲಂಗೋಡು ಗಡುಬಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆರನ ನಾವರ್ದಮಲ ವಿಭಾಗದ ಚಾನ್ಸಲರ್. ಬುಳಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡ. ಇಚಲಂಗೋಡು ಗಡುಪಾಡಿ ಮನೆ, 12.98. ಹಾ ಮಿಜಾರ್ ಮಿಜಾರ್. ಹರಿಮೀನಾಕ್ಷ ದೊಡ್ಡ ಹರಿಯಪ್ಪ ಶೆಟ್ಟನ ವಜನೆ ನಮರದ ನಾಯರ್ದ ಚಾನ್ಸರ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡ. ನಾವರ್ದ ಮಲ್ಲ ಚಾನ್ಸರ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಎ, 12.59. ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾರದಮಲ ಚಾನ್ಸಲರ್ಲು. ಬೋಳದು ಗುತ್ತು ಜಗದೀಶ್ ಶೆಟ್ಟನ ವಂಜನೆ ನಮರದ ನಾರದ ಮಲ್ಲ ಚಾನ್ಸರ್. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಪಡ. ಬೋಳದು ಗುತ್ತು, ಬೋಳದು ಗುತ್ತು ಎ, 12.85, 12.85. ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ನಾರದಮಲ ಚಾನ್ಸಲರ್ಲು. ಕರಿಣ ಕಮಲದ ಒಂಜನೇ ಬಹುಮಾನ ತೀರ್ಪಡೆನೆರ್ಲು. ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನ ನಾವರದಮಲ ವಿಭಾಗದ ಚಾನ್ಸರ್ಲು, 10.72. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾರದಮಲ ಚಾನ್ಸಲರ್ಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ನಾರದಮಲ ವಿಭಾಗದ ಎರಡನೇ ನಂಬರ್ದ ಚಾನ್ಸರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಕೂಡ. ಬೋಳದ ಗುತ್ತು ಬಿ, 12.07. ಒಂಜನೇ ನಂಬರ್ದ ನಾರದಮಲ ಚಾನ್ಸಲರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ಒಂಜನೇ ನಂಬರ್ದ ನಾರದಮಲ್ಲ ಚಾನ್ಸರ್ಲು. ಕರಿಯ ದೇಸಿಂಗರಾಯ ಕರೆಕ್ಟ್ ಬರೋದು ಕೂಡ. ಅನಂತಾಡಿ ಅನಂತಾಡಿ ಎ 13.01. ತೊಡಾರು ಪಂಚಶಕ್ತಿ ಬಾರ್ದಿಲ. ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರಿ ನಾಡದಮಲ ವಿಭಾಗದ ಚಾನ್ಸಲರ್ ಕರಿಯದೆ ಸಿಂಗರಾಯ ಕರೆಕ್ಟ್ ಬರೋದು ಪುನಃ. ತೊಡಾರು ಪಂಚಶಕ್ತಿ ಬಾರ್ದಿಲ 12.25, 12.25. ಆ ವಿಜಾರ ಮಿಜಾರ ಹರಿಮಿಕ್ ತೋಟ. ವಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಎರಡು ನಂಬರ್ದ ನಾಡದಮಲ ವಿಭಾಗದ ಚಾನ್ಸಲರ್ ಕರಿಯದ್ದೆ ಸಿಂಗರಾಯ ಕರೆಕ್ಟ್ ಬರೋದು ಪುನಃ. ಮಿಜಾರ್ ಬಿ 11.53. ಗಣೇಶ್ ನಾರಾಯಣಾಚಾರ್ಯ ಎರಡು ನಂಬರ್ದ ನಾಡದಮಲ್ಲ ಚಾನ್ಸಲರ್ ಕರಿಯದೆ ಸಿಂಗರಾಯ ಕರೆಕ್ಟ್ ಬರೋದು ಪುನಃ. ಅನಂತಾಡಿ, ಅನಂತಾಡಿ ಬಿ 12.48.